ತೂಲೆ ಯಾನಿತ್ತೆ ಪಿದೆ ಬೈದ್ಯಾನು ಪಿದೆ ಹಿಡ್ದು ಸೀದಾ ಉಲಾಯಿ ಪೋಯ್ ಪಣ್ಣದು ದಯ ಪಣ್ಣ ಎಂಕಲ ಅಪಾರ್ಟ್ಮೆಂಟ್ ಅತ್ತ ಸೊ ಪಿದೆ ಹಿಡ್ದು ಸೀದಾ ಎಂಕಲ ಉಲಾಯಿ ಮುಟ್ಟ ಹೋಗ್ಕೊಂಡು ಬಲ್ಲೆ ಅನ್ನೊಟ್ಟಿಗೆ ಪಿರ ಬಲ್ಲೆ ತೂಲೆ ಒಂದು ಹಾಲ್ ನಮಸ್ತೆ ಮಾತೆಂಚುಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿ ಒಂಜಿ ಎಂಕಲ್ ಒಂಜಿ ಮಸ್ತ್ ಖುಷಿ ಒಂಜಿ ಕಂಟೆಂಟ್ ಅವದಾದಂದು ಪನ್ನಗ ಹೋಮ್ ಟೂರು ಆಲ್ರೆಡಿ ಎನ್ನ ಒಂಜಿ ದುಮ್ಮದ ಓಲ್ಡ್ ಸಬ್ಸ್ಕ್ರೈಬರ್ನಕಲು ತೂದುಪ್ಪೆರೆನ ಹೌಸ್ ವಾರ್ಮಿಂಗ್ ಪೂರ ಸೊ ಹೊಸತು ಸಬ್ಸ್ಕ್ರೈಬರ್ ನಕ್ಲಿಗೆ ಇಲ್ಲಿ ತೂಡು ಪಣ್ಣದು ಪನೊಂದು ಇತ್ತೀರು ಕಮೆಂಟ್ ಇಡ್ಲ ಪಾಡೋದು ಇತ್ತೀರು ಮೇಡಮ್ ಇರ್ನೊಂಜಿ ಇಲ್ಲದ ಹೋಮ್ ಟೂರ್ ಮನ್ಪುಲೆ ಪಣ್ಣದು ಸೊ ಇನಿ ಆ ಒಂಜಿ ದಿನ ಕುಡಿದು ಬೈದಿನ ಸೊ ಎಂಕಲ ಮಸ್ತ್ ಒಂಜಿ ಎಕ್ಸೈಟ್ಮೆಂಟ್ ಒಂಜಿ ಹೋಮ್ ಟೂರು ಮನ್ಪೆರೆ ಪಣ್ಣದು ಏಪನೆ ಮನ್ಪೊಡೊಂದಿತ್ತೆ ಬೊಕ್ಕ ಫಾರ್ ಸಮ್ ರೀಸನ್ ಒಂಜಿ ಮ್ಯಾನಿಫೆಸ್ಟೇಷನ್ ವ್ಲಾಗ್ ತಿರ್ಗುನ ಬತ್ತನ ಬತ್ತದು ಐಕ್ ಒಂಜಿ ಟೈಮ್ ಕೂಡ್ದು ಬತ್ತದು ಇಜ್ಜಾಂಡು ಇನಿ ಕೂಡ್ದು ಬೈದಿನ ಬೊಕ್ಕ ಜೋಕ್ಲೆಗ್ಲ ರಡ್ಡು ಜೋಕ್ಲೆಗ್ಲ ರಜೆ ಉಂಡತ ಅಂಚ ಅವ್ರಿಗೆ ಶೂಟಿಂಗ್ ಮಂತಂದು ಪುನಗ ಯಾನ್ ಒಂಜಿ ಎಕ್ಸ್ಪ್ಲೇನ್ ಮಂತಂದು ಪೋಪುನ ಪಣ್ಣದು ಬೊಕ್ಕ ಒಂಜಿ ಪನ್ಪುನು ದಾದಂದು ಪನ್ನಗ ಪ್ರತಿ ಒರಿಯಗ್ಲ ಒಂಜಿ ಎಲ್ಲಿಯ ಗೂಡಾಂಡಲ ಮಲ್ಲೇಜಿಗೆ ತನ್ನ ಸ್ವಂತ ಗೂಡು ಬೋಡು ಪಣ್ಣದ ಆಸೆ ಉಪ್ಪುನು ಪ್ರತಿ ಒರಿಯನ ಒಂಜಿ ಕನಸು ಎತೋ ಜನ ಬಾಡಿಗೆದೆಲ್ಲದಕ್ಲಿಗ್ ಒಂಜಿ ಸ್ವಂತ ಒಂಜಿ ಎನ್ನನೇ ಒಂಜಿ ಸ್ವಂತ ನೆಲೆ ಬೋಡು ಪಣ್ಣದ ಆಸೆ ಉಪ್ಪುನು ಸೊ ಆ ಒಂಜಿ ಆಸೆ ಎಂಕ್ 14 ವರ್ಷದಿಂದ ಚಿತ್ತನು ಐಕು ಕೂಡದೇ ಬತ್ತದಿಜ್ಜನ್ ಟೈಮ್ ದಾಗಿಂದ ಪನ್ನಗ ಎಂಕುಲು ಝೀರೋ ಹೊಡ್ದು ಬೈದಿನಕುಲು ಎಂಕ್ ಯಾನೇ ಮಸ್ತ್ ಪ್ರೌಡ್ ಫೀಲ್ ಮನ್ಪೆ ಝೀರೋ ಹೊಡ್ದು ಬೈದಿನಕುಲು ಎಂಕುಲು ಐಡ್ದಕ್ಕ ಒಂಜಿ ಮದ್ಮೆ ಪೆಟ್ಟಿಗೆ ಒಂಜಿ ಸಂಸಾರದ ಪತ್ರೆ ಐಡ್ದಕ್ಕ ಜಾಬ್ ಪೋಪುನ ಪತ್ತುನ ಪಣ್ಣದು ಇಂಚನೆ ಸ್ಟ್ರಗಲ್ ಮಂತದು ಐಡ್ದಕ್ಕ ಆ ಒಂಜಿ ಇಲ್ಲಗ ತೆಪ್ಪೆರೆಗೋಸ್ಕರ ದಾದಪುರ ಪ್ರಿಪರೇಷನ್ ಮಂತದೆ ಆಲ್ರೆಡಿ ಅನ್ನೆಯನ್ನ ಒಂಜಿ ಲಾಸ್ಟ್ ಇಯರ್ದ ಒಂಜಿ ವಿಡಿಯೋಡು ಪಂತೇನೆ ದಾದಪುರ ಪ್ರಿಪರೇಷನ್ ಮಲ್ದೆ ಪಣ್ಣದು ಸೊ ಆ ಒಂಜಿ ಇಲ್ಲ ಮನ್ಪೆರೆಗೋಸ್ಕರ ಯಾನ್ ಬೈದಿನ ಸ್ಟ್ರಗಲ್ ಅವು ಎಂಕ್ ಮಾತ್ರ ಗೊತ್ತು ಬೊಕ್ಕ ಯಾನ್ ಆತ್ತೊಂಜಿ ಹಠ ಬತ್ತದ ಒಂಜಿ ಇಲ್ಲು ದೆಪ್ಪೆರ್ಲ ರೀಸನ್ ದಾಗ ಪಣ್ಣದು ಎನ್ನ ಒಂಜಿ ಅಭಿಮತ ಟಿವಿಡು ಪಂತೇನೆ ಸಂದರ್ಶನಡು ಸೊ ಅಂಚ ಪ್ರತಿ ಒಂಜಿ ಮನುಷ್ಯಗೆ ಒಂಜಿ ಹಠ ಬೋಡುಗೆ ಆ ಹಠ ಎದುರ್ದಕ್ಲೇನು ಕೆರ್ಪುಲ ಕಾಯರ ಬಲ್ಲಿ ಹಠ ಪಂಡ ನಮ್ಮ ಉಲ್ಲ ಇಡೀ ಜುನೂನು ಪೋಡು ಎಸ್ ಎಂಕ್ ಒಂಜಿ ಮಂತದು ತೂಪೋಡು ಎಸ್ 10 ಜನ ಅವಮಾನ ಮನ್ಪನಗ ಯಾನ್ ಮಂತದು ಸಾಧನೆ ಮಂತದ್ದು ತೂಪೋಡು ಪಣ್ಣದು ನಮಕ್ ಇನ್ಸಲ್ಟ್ ಮಂತಿನಕ್ಲೆ ಲಡಾಯಿ ಮಂತೊಂದು ಪತ್ತೊಂದು ಇತ್ತನಾಡ ನಮ್ಮ ಸಾಧನೆ ನಮ್ಗೆ ಎದುರು ಪೋಯರಾಪುಜಿ ನಮ್ಮ ಗುರಿ ತಲುಪೇರ್ಲಾಪುಜಿ ತುಲೆ ಕುದುರೆಗ್ಲ ಕಣ್ಣಿಗೆ ಒಂದು ಪಟ್ಟಿ ಕಟ್ಟುದು ಬ್ಯಾಗಿಂದ ಪನ್ನಗ ಐತ ಫೋಕಸ್ ಓನ್ಲಿ ಕೇವಲ ಎದುರು ಮಾತ್ರ ಪೋಯರ ಪಣ್ಣದು ಅಂಚನೆ ನಮ್ಮ ಒಂಜಿ ಛಲ ಸಾಧನೆ ಪುರ ಉಂಡತ ಕೇವಲ ಎದುರು ಮಾತ್ರ ಫೋಕಸ್ ಆದು ಪೋಡು ಅಂಚಿಡಿ ಇಂಚಿದ ಆಕುಲ್ ಪಂಡೇರು ಮೊಕ್ಕುಲ್ ಪಂಡೇರು ಪಣ್ಣದು ಕೆಬಿಕೋರೊಂದು ಪೋಣ ನಮಕ್ ಪೋಪುನಂಚಿನ ಗೋಲು ರೀಚ್ ಆಯರ ಆಪುಜಿ ಸೊ ಎಂಕ್ ಎಂಚಾಣಲ ಮಂತದು ಅಟ್ ಎನಿ ಕಾಸ್ಟ್ ಎಂಕ್ ಒಂಜಿ ಎನ್ನನೇ ಒಂಜಿ ಎಲ್ಲಿ ಆಂಡಲ ಮಲ್ಲೇಜಿ ಒಂಜಿ ಗೂಡು ದೆಪ್ಪುಡು ಆಸೆ ಪುಣು ಅಂಚಾದ ಐತ ಪಿರೋಡೆ ಯಾನು ಪ್ರಿಪರೇಷನ್ ಮಂತಂದುಪ್ಪೆ ಬೊಕ್ಕ ಎಂಕ್ ಯಾನು LIC ಏಜೆಂಟ್ ಲದ ಪಾರ್ಟ್ ಟೈಮ್ ಎನ್ನ LIC ಏಜೆಂಟ್ ಸೊ ಎಂಕ್ಲೆಗ್ ಕಮಿಷನ್ ಎಂಕ್ಲೆಗ್ ಒಂಜಿ ಇನ್ಕಮ್ ಟ್ಯಾಕ್ಸ್ ಕಟ್ಟ ಅಂದ್ಪುನು ಸೊ ಎನ್ನ ಒಂಜಿ ಪ್ರತಿ ವರ್ಷಲ IT ರಿಟರ್ನ್ಸ್ ಆವೊಂದುಪ್ಪುನು ಎನ್ನ LIC ಎಂಕ್ 15 ವರ್ಷದ ಸರ್ವಿಸ್ಲ ಸೊ ಎಂಕ್ಲೆಗ್ ಎನ್ನ IT ರಿಟರ್ನ್ಸ್ ಆವೊಂದಿಪ್ಪುನು ಎವ್ರಿ ಇಯರ್ ಆಂಡ ಎನ್ನ ಕಣ್ಣನಿಗೆ ಆದುಪ್ಪುಜಿ ಸೊ ಐಡ್ದೊಕ್ಕ ಆ ಒಂಜಿ ಹೌಸಿಂಗ್ ಲೋನ್ ಮನ್ಪೊಡಾಂಡಲ ಒಂಜಿ 3 ವರ್ಷದ IT ರಿಟರ್ನ್ಸ್ ಗೋಡೆ ಐಕೋಸ್ಕರ ಯಾನು ಎನ್ನ ಕಣ್ಣನಿಗ್ಲ ಒಂಜಿ 3 ವರ್ಷ ಮುಟ್ಟ ವೆಯ್ಟ್ ಮನ್ಪೆ ಕೂಡ ಅರ್ನ ಒಂಜಿ IT ರಿಟರ್ನ್ಸ್ ದಾಯರೆ ಐಡ್ದಕ್ಕ ಇತ್ತೆ ಹೌಸಿಂಗ್ ಲೋನ್ಲ ಪನ್ಪಿನಿ ಇತ್ತೆ ನಿಕ್ಲೆಗ್ ಒರಿಯನ ಇನ್ಕಮ್ಗು ಕೊರ್ಪುಜೆರ್ ದಾಯಕ ಪಂಡ ಬ್ಯಾಂಕ್ ತೂಪುಂಡು ಇನ್ಕಮ್ ಸೋರ್ಸ್ ಏತುಂಡು ಮಕ್ಳಿಗೆ ಏತ್ ಕಟ್ಟುಲಿ ಏತ್ ಬಂಜಿಗೆ ತಿನ್ನಲಿ ಪಂಡದ ಅಕುಲ್ಲ ಬ್ಯಾಂಕ್ ಇಟ್ಲ ಲೆಕ್ಕ ಪಾಡುವೆರು ಸೊ ಕಣ್ಣನಿಲ್ಲ ಈತ್ ಇನ್ಕಮ್ ಪಣ್ಣದುಪ್ಪೊಡು ಬೊಡೆದಿಗ್ಲ ಈತ್ ಇನ್ಕಮ್ ಪಣ್ಣದುಪ್ಪೊಡು ಅಂಚೆಂಕ್ಲು ಜಾಯಿಂಟ್ ಉಂದು ಅದು ಎಂಕ್ ಐಡ್ದಕ ಯಾನುವ ಕಂಪೆನಿ ಪುರ ಜಾಯ್ನ್ ಪಣ್ಣದು ಆಲ್ಮೋಸ್ಟ್ ಆ್ಯನ್ ಲಾಸ್ಟ್ ಇಯರ್ಡ್ ಪಂತೇನು ಓಕೆ ಸೊ ನಮ್ಮ ಓಲಾ ಒಂಜಿ ಪಡೆಯೋಡಾಂಡಗೆ ಮಸ್ತ್ ಸ್ಯಾಕ್ರಿಫೈಸ್ ಮನ್ಪೊಡು ಲೈಫುಡು ಸೊ ಕುಚ್ ಪಾನಿಕೆಲಿ ಕುಚ್ ಕೋನ ಪಡ್ತಾ ಹಿಂದಿಳೊಂಜಿ ಗಾದೆ ಎಣ್ಣತ ಅವೇ ಟೈಪುಡು ಬೊಕ್ಕ ಒಂಜಿ ಸಾಧನೆ ಮನ್ಪೆರೆ ಪೋನಗ ಮಸ್ತ್ ಜನ ಅಡ್ಡ ಬರ್ಪೇರು ಬೊಕ್ಕ ಫ್ರೆಂಡ್ ಸರ್ಕಲ್ ಇತ್ತನ ಆಪುಜಿ ಗೊತ್ತಾಣ ಫ್ರೆಂಡ್ ಸರ್ಕಲ್ ನಕುಲು ಒಯ್ಕ್ ಬರ್ಪೇರು ಪಂಡ ನಿಕಲ ಹಾಣಗೆ ಬರ್ಪೇರು ಎಡ್ಡೆಗೆ ಬರ್ಪುಜೇರು ಒಂದು ಬೋಡಿತ್ತಿನ ತಂದು ತೂಲಿ ಒಂಜಿ ವೇಳೆ ನಿಕ್ಲೆ ಫ್ರೆಂಡ್ಸ್ ಇತ್ತನಲ್ಲ ಕೇವಲ ಒಂಜಿಯೇ ಟ್ರೂ ಫ್ರೆಂಡ್ ದೀವಲ್ನೆ ಬೊಕ್ಕ ಪೂರ ಬರ್ಪೇರು ನಿಕ್ಲೇನು ತಿನಿಯರೆ ನಿಕ್ಲೇನು ಉಡಾಯರೆ ಪತ್ತೆರೆ ಪೂರ ಯಾನು ಏಪ ಯಾನು ಫ್ರೆಂಡ್ ಸರ್ಕಲ್ ಪೂರ ದೆತ್ತದು ಎನ್ನ ಲೈಫ್ ಉಡ್ದು ಏಪ ಟಾಕ್ಸಿಕ್ ಜನಕ್ಲೇನು ಪೂರ ಪಿದೆ ಮಂತೊಂದು ಬತ್ತೆ
ಐಡ್ದಕ್ಕ ಎನ್ನ ಲೈಫ್ ಸ್ಪಿರಿಚುವಲ್ ಜರ್ನಿಗೆ ಬರ್ತದೆ ಐಡ್ದಕ್ಕ ಪಾಸಿಟಿವ್ ಆದ ಯಾನ ಥಿಂಕ್ ಮಂತಂದು ಬತ್ತಿಬೇಕ ಪಾಸಿಟಿವ್ ಆದ ನಮಕ್ ಸ್ಪಿರಿಚುವಲ್ ಜರ್ನಿಗೆ ಜಪ್ಪನಾಗ ನಮಗೆ ಪಾಸಿಟಿವ್ ಆದ ಜನ ಕನೆಕ್ಟ್ ಆಗಿ ಪೋಪಿರ ಅವೇ ಟೈಪ್ ನಮ್ಗೆ ಗುರುಬಲಲ ಬರ್ಕೊಂಡು ಅವೇ ಟೈಪ್ ನಮ್ಮ ಆಧ್ಯಾತ್ಮಿಕಗಳ ಜಪ್ಪ ಆ ಟೈಪ್ ಎನ್ನ ಲೈಫ್ ವೇರಿಯೇಷನ್ ಅವನು ಬರ್ಕೊಂಡು ಸೊ ಯಾನು ಎನ್ನ ಲೈಫ್ ಎಂಕ್ ಮೇಯ್ನ್ ಪಂಡ ಎಂಕ್ ಇಲ್ಲೇ ಹೊಡಿತೀನಿ ಯಾನೆನ್ನ ವರ್ರೋಗು ಆ ಒಂಜಿ ಒವೇ ಒಂಜಿ ತಪಸ್ಸು ಮನ್ಪೊಡಾಣಲಗೆ ಋಷಿಮುನಿ ನಕುಲು ಆ ಒಂಜಿ ಸಾಧನೆ ಬರಲಿಲ್ಲ ಎತೋ ವರ್ಷ ಹಿಮಾಲಯ ಪರ್ವತಡು ತಪಸ್ಸು ಮಂತದು ಪಿರ್ ಸೇಮ್ ಅವೇ ಟೈಪ್ ಯಾನು ಎನ್ನ ಪೂರ ಫ್ರೆಂಡ್ ಸರ್ಕಲ್ ಜಾಲಿ ಅವೇ ಮುಂದಿನ ಪೂರ ದೂರ ಮಂತದು ಎಂಕ್ ಬೋಡಾಯಿನ ಎಂಚಿನ ಎಂಕ್ ಇಲ್ಲೇ ಬೋಡು ಅವೇ ಒಂಜಿ ಹಠ ಎತ್ತಿನ ಎಂಕ್ ನಿಖಲ ಲೈಫ್ಲ ಒಂದೇ ಒಂಜಿ ಹಠದಿಲ್ಲ ನಿಕ್ಲಿಗೆ ದಾದಾಂಡಲ ಒಂಜಿ ಪಡೆಯರೆತ್ತನಾಡ ಐತ ಮಿತ್ತು ಒಂಜಿ 100% ಫೋಕಸ್ ದಿಲ್ಲ ಖಂಡಿತವಾಗಲ ನಿಕ್ಲಿಗೆ ನಿಖಲು ಎನ್ನಿನಂಚಿನ ಕಾರ್ಯ ಉಂಡತ ಅವು ಹಾಕೊಂಡು ಅಂಚನೆ ಒಂಜಿ ಪಾಸಿಟಿವ್ ಆದ ಉಪ್ಪುಲಿ ಬಕ ಐತ ಪಿರೌಡ್ ಪೂರ್ವ ತಯಾರಿ ಮಂತೊಂದು ಇತ್ತು ನಾನು ಖಂಡಿತವಾಗ್ಲೂ ಉಪ್ಪುನು ಸೊ ಎಂಕ್ ಮಸ್ತ್ ಪ್ರೌಡ್ ಫೀಲ್ ಆಪುನು ಫಸ್ಟ್ ಎನ್ನ ಕಂಡನಿನ ಆ ಒಂದು ಇನ್ಸಿಡೆಂಟ್ ಆಯ್ಬಕ ಆ ಟೈಮ್ ಝೀರೋ ಡಿಪ್ಪುನಾಗ ಎನ್ನ ಒಂತೆ ಸೇವಿಂಗ್ಸ್ ಮಂತದೆ ನಾನು ಪ್ರತಿ ಸಲಲ್ಲ ಎನ್ ನಿಕ್ಲೆಗ್ಲ ಐತೋ ಸಲ ಎನ್ನ ಬ್ಲಾಗ್ ಪನ್ನೊಂದು ಪೋಯನು ಚೂರು ಚೂರು ಆ ಕಾಸು ಬಂದಾಗ ಒಂತೆಂತೆ ಹನಿ ಹನಿ ಕುಡಿದರೆ ಹಳ್ಳ ಅಂತ ಪನ್ಪಿರತ್ತ ಅವೇ ಟೈಪ್ ಒಂತೆಂತೆ ಕಾಸು ಉಪ್ಪುನಾಗ ಎಲ್ಲೆಲ್ಲಿಯ ಗೋಲ್ಡ್ ಮಂತೊಂದು ಬತ್ತನಲ್ಲ ಅವು ಸೇವಿಂಗ್ಸೇ ಗೋಲ್ಡ್ಗೆ ಇನ್ವೆಸ್ಟ್ ಮಂತನ ನಾವು ಓಡಿಗ್ಲ ಪೂಜಿ ವರ್ಷ ಪೋಯ್ನಕ್ಕೆ ತಕ್ಕ ಗೋಲ್ಡ್ ರೇಟ್ ಜಾಸ್ತಿ ಒಂದು 916 ಸ್ಪೆಷಲ್ ಇದಿತ್ತಲ್ಲೇ ದೆತ್ತೊನ್ನಕ್ಲು ಆ ಹಿಡ್ದಕ್ಕ ನಿಕುಲು ಕಾಸು ಸೇವಿಂಗ್ಸ್ ಮಂತೊಂದಿತ್ತು ನಾಡ ನಿಕ್ಲಿಗೆ ಖಂಡಿತವಾಗ್ಲ ನಿಕ್ಕಲು ಒಂಜಿ ಆ ಒಂಜಿ ಅನಪತ್ಯದ ಟೈಮ್ ಅವು ಹೆಲ್ಪ್ ಆಪುನು ಸೊ ಎನ್ನ ಕಂಡನಿ ಅಪಗ ಆ ಟೈಮ್ ಕಾರದ ಒಂದು ಅನಗಾರಿಗೆ ಇನ್ಸಿಡೆಂಟ್ ಅನಗಾರ ಝೀರೋ ಡಿತ್ತೀನಿ ಆ ಟೈಮ್ ಎನ್ನೊಂತೆ ಬಂಗಾರ ಬಕ್ಕೊಂತೆ ಸೇವಿಂಗ್ಸ್ ಇತ್ತು PF ಒಟ್ಟು ಮಂತದು ಯಾನು ಈ ಒಂಜಿ ಇಲ್ಲ ಡೌನ್ ಪೇಮೆಂಟ್ ಬಂದ್ಬಿಟ್ಟಾಣಲ್ಲ ನಮ್ಮ ಒಂಚೂರಾಣಲ್ಲ ಕಾಸು ಕೊಡೋಕೆ ಹಿಡ್ದಕ್ಕ ಯಾನು ಆ ಒಂಜಿ ಇನ್ಕಮ್ದ ಸಾಧಿಗೆ ಇತ್ತೆ ಹೌಸಿಂಗ್ ಲೋನ್ ಮಂತಿಬಕ್ಕ ಐಡ್ದಕ್ಕ ಇಂಚ EMI ಕಟ್ಟುನು ಸೊ ಐಕೋಸ್ಕರ ಐಡ್ದಕ್ಕ ಯಾನು ವಾವ ಕಂಪೆನಿಡ್ ಜಾಯ್ನ್ ಆತೆ ಅಂದಿಲ್ಲ ಯಾನು ಲಾಸ್ಟ್ ಇಯರ್ದ ಬ್ಲಾಗ್ಡ್ ಪಂತೆ ಓಕೆ ಅಂಚ ನಿಕುಲ್ಲ ಮನ್ಪುಲೆ ಎದೋ ಜನ ಪಾಪ ಬಾಡಿಗೆ ದೆಲ್ಲದಕ್ಲಿಗೆ ಒಂಜಿ ಆಸೆ ಎಪ್ಪುನು ಅಂಚ ಎಂಕ್ ಎದೋ ಜನ ಕಸ್ಟಮರ್ನಕ್ಲು ಇಂಚೆನೆ ಬರೋಂದಿಲ್ಲ ಪಂಡ ಎನ್ನ ಚಾನಲ್ ರೀಸನೇಬಲ್ ರೇಟ್ ఉంది ದಾಗಿಂದ ಪನ್ನಗ ನಮ್ಮ ದೇವರಿಗೆ ತಕ್ಕ ನಡತನಾಗೆ ನಮ್ಗೆ ದೇವರಿಗೆ ಕುಡಂಜಿ ಮೇಟು ಕೊರ್ಪೆರ್ಗೆ ಓಕೆ ಸೊ ಅಂಚ ಐಕೋಸ್ಕರ ಯಾರು ನಿಕ್ಲೆಗ್ಲ ಪನ್ಪಿನಿ ಸೇವಿಂಗ್ಸ್ ಮನ್ಪ್ಲೆ ಸ್ಪೆಷಲಿ ಪೊಂಜೋರ್ ನಕ್ಲಿಗೆ ಎದೋ ಜನ ಕಾಸು ಫ್ರೆಂಡ್ಸ್ ಅವು ಒಂದು ಡ್ರೆಸ್ಗೆ ಪಣ್ಣದು ವೇಸ್ಟ್ ಮನ್ಪನಿ ಕೊಂತೆಂತೆ ಕಾಸು ಕೂಡಿಸ ಅಂಬಲ್ಲಿ ಸ್ಕೀಮಿಗೆ ಸೇರ್ಲಿ ಐದಕ್ಕೆ ಬಂಗಾರ ಮನ್ಪ್ಲೆ ಬಂಗಾರ ಮಂತದ ಇವಾಗ ನಿಕ್ಲ ಅನಪತ್ಯದ ಕಾಲುಗು ಅವು ಒಂಜಿ ಹೆಲ್ಪ್ ಆಪುಣು ಓಕೆ ಸೊ ಇನಿಯಾನ ಎಂಕಲ್ ಒಂಜಿ ಮಸ್ತ್ ಖುಷಿ ಆಪುಣು ನಿಕ್ಲಿಗೆ ಒಂಜಿ ಎನ್ನ ಇಲ್ಲು ತುಪ್ಪೇರೆ ಅಂಚ ಬಲೆ ಇಲ್ಲು ತುಕ್ಕ ಅವೇ ಐತೆ ಎನ್ನ ಒಂಜಿ ಮಗೆ ಎನ್ನ ಪಿರಾವಡಿ ಬರ್ಪೆ ಶೂಟಿಂಗ್ ಬಂದದು ಏನೋ ಎಂಜೆ ತೂಪ ಒಂದು ಬರ್ಪೆ ಪಿದೆ ಬೈದೇನು ಪಿದೆ ಹಿಡ್ದು ಸೀದಾ ಉಲಾಯಿ ಪೋಯ್ ಪಣ್ಣದು ದಯ ಪಣ್ಣ ಎಂಕಲ ಅಪಾರ್ಟ್ಮೆಂಟ್ ಅತ್ತ ಸೊ ಪಿದೆ ಹಿಡ್ದು ಸೀದಾ ಎಂಕಲ ಉಲಾಯಿ ಮುಟ್ಟ ಪೋಪುಂಡು ಬಲ್ಲೆ ಎನ್ನೊಟ್ಟಿಗೆ ಪಿರಾವಡಿ ಬಲ್ಲೆ ಪೋಯ್ basement floor. ಇತ್ತೆ ನಮ್ಮ ಸೀದಾ 4th ಫ್ಲೋರ್ ಹೋಗಲ್ಲ ಕ್ಯಾಮರಾಮನ್ ಎಲ್ಲ ಮಗೆ ಸೇಮ್ ಎಲ್ಲ ಮ್ಯಾಚಿಂಗ್ ಮಾಡಿದೆ ಬರೀ ಯಾರಿತ್ತೆ ಬನ್ನಿ 4th floor. ಇದು ಲೈಟ್ ಬಡ್ದನ ಬರ್ಚಿ ಬಿಡ್ಸೋದು ತುಲೆ ಎನ್ನ ಫಸ್ಟ್ ಎಂಟ್ರಿ ಲಿಟೆಡ್ ಹಾಕಲು ಬಲ್ಲಿ ತುಲೆ ಒಂದು ಹಾಲ್ ಮುಲ್ಪಾಯನ್ನ ದೇವರನ್ನ ಮುಲ್ಪಾಯನ್ನ ದೇವರನ್ನ ಮಂಟಪ ಒಂದು ತುಲೆ ಅನ್ನ ಬಾಬಾ ತುಲೆ ನಿಕಲು ಎನ್ನ ಶಾರ್ಟ್ಸ್ ಇಡ್ತು ಒಂದು ನೆಟ್ಟೆ ಡೈನಿಂಗ್ ಟೇಬಲ್ ದೀತೆ ಅನ್ನ ತುಲ್ಪಾನೆ ಬಲ್ಲೆ ಬೆಡ್ರೂಮ್ ತುಕ್ಕ
ತುಲೆ ಒಂದು ಎನ್ನ ಬೆಡ್ರೂಮ್. ಲೇಡೀಸಿಗೆ ಮೇಯ್ನ್ ಮೇಕಪ್ ನೋಡೋದು ಐಕೋಸ್ಕರ ಏನು ಡ್ರೆಸ್ಸಿಂಗ್ ಟೇಬಲ್ ದೆಪ್ಪದಿತ್ತೇನು ಪಂಡ ಎನ್ನ ಪೂರ ತುಲೆ ನೇಲ್ ಪಾಲಿಶ್ ಪರ್ಫ್ಯೂಮ್ ಪೂರ ಒಂದೆಟ್ಟೆದಿ ಒಂದುಲ್ಲೇನು ನೆಟ್ಟೆ ಇಂಚ ಫುಲ್ಲದು ಒಂದು ಮಂತ್ರ ಪಂಡದು ಜಾಸ್ತಿ ನೆಟ್ಟೆಲ್ಲ ಫುಲ್ಲದು ಶಾರ್ಟ್ಸ್ದು ಮಂತೊಂದು ಪೆನ್ನಿಗೆ ತೂದೆ ಬರೋದು ತುಕ್ಕ. ಇತ್ತೆ ನಮ್ಮ ಸೀದಾ ಎನ್ನ ರಡ್ಡು ಜೋಕಲ್ನ ಬೆಡ್ರೂಮ್ ಉಂಡು ಅಂಚಿ ಆ ಸೈಡ್ ಪೋಯಿ ಬನ್ನಿ. ಎನ್ನ ರಡ್ಡು ಜೋಕಲ್ನ ಬೆಡ್ರೂಮ್. ಸೋಲುತ್ತಿಲ್ಲ ಒಂದೇ ಜಾಗ ಹಿಡ್ಕೊಳ್ಳೋ ಒಂದು ಗೊಬ್ಬೊಂದು ಪೋಯಿ ಇನ್ನು ಈ ಶೂಟಿಂಗ್ ಒಂದು ರೈತಿನೇಕಲಾಗದೆ ಇಜಿನಾಡ ಒಂದೇ ಜಾಗ ಹಿಡ್ಕೊಂಡು ಗೊಬ್ಬೊಂದು ಪೋಯಿ ದಾದಮ್ಮೆ ಕಾರ್ ರೇಸಿಂಗ್ ಇಂಜಿನ ಒಂಜಿ ಗೊಬ್ಬೊಂದು ಪೋಯಿ ಈ ರೂಮ್ ಆಯ್ನೆ ನಿಕ್ಕಲು ಜಾಸ್ತಿ ಎನ್ನ ಬ್ಲಾಗ್ ತೂವೊಂದಿಪ್ಪಾರು ಒಂದೇ ಜಾಗ ಹಿಡ್ಕೊಂಡು ಒಂದು ಮಂತೊಂದು ಪೋಯಿ. ಬಾತ್ರೂಮ್ ಬಲ್ಲೈತೆ ನನ್ನ ಫೇವ್ರೆಟ್ ಪ್ಲೇಸ್ ತುಕ ಲೇಡೀಸ್ಗೆ ಓ ಫೇವ್ರೆಟ್ ಪ್ಲೇಸ್ ಬನ್ನಗೆ ಕಿಚನ್ ಅದ ಬಲ್ಲೆ. ಎಸ್ ಇತ್ತೆ ಕುಂಟರ್ದ ರೂಮು ಆ ಸೈಡ್ ಒಂಜಿ ಗ್ಯಾಲರಿ ಉಂಡು ಅಲ್ಪ ಬಲಿ. ದೇ ಒಂದು ಎನ್ನ ಕೊಡೊಂಜಿ ಗ್ಯಾಲರಿ ನೆಟೆ ಎಂಕ್ಲು ವಾಶ್ ಕುಂಟು ವಾಶ್ ಆಡ್ನ ಪ್ಲೇಸ್ ಉಂದು. ಈ ಒಂಜಿ ವಾಷಿಂಗ್ ಮೆಷಿನ್ಗೆ ಎನ್ನ 14 ವರ್ಷ ಉಂಡು ಅಂಚೆ ನೆಂಡುತ್ತಲೆ ಸೆಮಿ ವಾಷಿಂಗ್ ಮೆಷಿನ್ ಉಂದು ಅಂಚ ಯಾನು ನಿನ್ನ ದಾಲ ಮಾರೆಲ್ಲ ಪೋತು ಜಾನು ಸುತ್ತಲೆ ಒಂದೇ ಲಾಸ್ಟ್ ಟೈಮ್ ಯಾನು ಗ್ಲಾಸ್ ಮಾಡ್ಪದಿಕ್ಕದ ಬ್ಯಾಗಿಂದ ಪನ್ನಗ ಆ ಸೈಡ್ ಈ ಸೈಡ್ ಪೂರ ಓಪನ್ ಆದ ತೋಜಿನ ಪಂಡ ಬಕ್ಕ ಮರಿಯಲ್ಲ ನೀರು ಪೂರ ಅರಳ್ಬೇಕು ಕುಡಿಯಲ್ಲ ಮುಂಚೆ ಗ್ಲಾಸ್ ಪಡ್ಪನೆ. ಒಂದು ಮರಿಯೊಳಗು ಪೂರ ಎಡ್ಡೆ ಹಾಕೊಂಡು ಐಕೋಸ್ಕರ ಒಂದು ಗ್ಲಾಸ್ ಪಡ್ಪಾಯಿನಿ ಇದು ನನ್ನ ಮರಿಯೊಳಗು ರಟ್ಟುಂಡು ನೀರು ಪೂರ ಅಂಚೆ ಮಿತ್ತಿಡು ಕುಂಟದ ಪಾಡ್ಪಾಯನು ಲಾಸ್ಟ್ ಟೈಮ್ ತುಲೆ ಇತ್ತೆಲ್ಲ ಫೇವ್ರೆಟ್ ಪ್ಲೇಸ್ ನಿಕ್ಲೆಗೆ ಗೊತ್ತೇಪೋ ಆಲ್ಮೋಸ್ಟ್ ಮಾತ ಲೇಡೀಸ್ ಗೊತ್ತು ಹೆಂಗೆ ಪೂತದೈತೆ ಭಯಂಕರ ಮರಲು ಅಂಚೆ ನಮಗೆ ಪೂತದೈತೆ ಒಂಜಿ ಗ್ಯಾಲರಿ ಉಂಡು ಬಲಿ. ತುಲೆ ಇತ್ತೆ ತುಲೆ ಹೊಸತ್ತೊಂಜಿ ಮುಗ್ಗೆ ಬರೋದು ತುಲೆ ಐದು ತುಲೆ ತಿತ್ತಿ ದೊಟ್ಟೆ ಬೊಕ್ಕ ಒಂದು ಪ್ರಪಾಡು ಸತ್ತ ಪುಡಿ ಪ್ರಪಾಡು ಬೈಯದ ಪೊರ್ತುಗ್ಯಾನು ದೇ ಪ್ಲೇಸ್
ಇರತ್ತೆ ಫ್ರೆಂಡ್ಸ್ ಎನ್ನ ಕನಸದ ಇಲ್ಲನ ಎಂಚ ನನಸು ಮಂತೆ ಪಂಡದು ಸೊ ಎಂಕಲ ಒಂಜಿ ಮಸ್ತ್ ಎಕ್ಸೈಟ್ಮೆಂಟ್ ಇತ್ತನು ಎನ್ನ ಇಲ್ಲದ ಒಂಜಿ ಹೋಮ್ ಟೂರು ನಿಕ್ಲೆ ಮನ್ಪೊಡ್ ಪಂಡದು ಆಲ್ಮೋಸ್ಟ್ ಮಸ್ತ್ ಜನ ತೂತಿರು ಹೌಸ್ ವಾರ್ಮಿಂಗ್ದ ಎಲ್ಲೋ ಕೆಲ್ದ ತೂದಿತ್ತಿರು ಸೊ ಹೊಸತು ಸಬ್ಸ್ಕ್ರೈಬರ್ ನಕಲು ಪನ್ನೊಂದಿತ್ತಿರು ಮೇಡಮ್ ಒಂಜಿ ಹೋಮ್ ಟೂರ್ ಮನ್ಪುಲೆ ಪಂಡದು ಸೊ ಇನಿ ಆ ಒಂಜಿ ದಿನ ಕೂಡುದು ಬತ್ತನು ಎಲ್ಲಂಜಿದ ಫೆಬ್ರವರಿಗೆ 20 ತಾರೀಕಿಗೆ ಎಂಕ್ಲ ಇಲ್ಲದಿತ್ತದು 3 ವರ್ಷ ಹಾಕೊಂಡು ಅಂಚ 5 ತುಂಬೆ ಡಿಸೆಂಬರ್ ನಿಕ್ಲೆಗೆ ತೂಪೆ ಎಂಕ್ಲ ಒಂಜಿ ಮಸ್ತ್ ಖುಷಿ ಆಂಡು ಎನ್ನ ಒಂಜಿ ಇಲ್ಲದ ಒಂಜಿ ಹೋಮ್ ಟೂರ್ ಮಂತದು ಸೊ ವಿಡಿಯೋ ಎಡಿಗೆ ಎಂಡ್ ಮಂತೊಂದುಲ್ಲೆ ಎನ್ನ ಯೂಟ್ಯೂಬ್ ಚಾನಲ್ ಏರ್ ಮಾತ ಹೊಸತಾದ ಸಬ್ಸ್ಕ್ರೈಬ್ ಮಂದರ್ತುಲಿ ಅಕ್ಲೆ ಮಾತಿರಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚಿನ ನಿಕ್ಲ ಮಾತಿರಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.